ಹಾಯ್ ಹಲೋ ನಮಸ್ತೆ, welcome back my YouTube channel. ನಿಕಲೆಗ್ ವಿಷಯ ಗೊತ್ತುಂಡೆ, ಎಂಕಲ್ನ ಪಿಂಕ್ ಇಜ್ಜಲಿ. ಯಾನ್ ಮುರಾನಿ ಅಮ್ಮನೆಲ್ಲಡೆ ಪೋಯತೆ, ಅಮ್ಮನೆಲ್ಲಡೆ ಪೋಪಿನ ಇತ್ತಲ್. ಐತ ಮನದ ನೀರ್ದು ಬೊಕ್ಕ ಇಜ್ಜಲ್ಗೆ. ಅಂಚಂಡ ಏತ್ ದಿನ ಅಂಡಿ ಎಂಕುಲು ಪುನ ಶುಕ್ರವಾರ ಏ ಶನಿವಾರ ಪೋಯಿನತ. ಶನಿವಾರ, ಐತಾರ, ಸೋಮವಾರ, ಮಂಗಳವಾರ, ಇನಿ ಬುಧವಾರ, 5 ದಿನ ಅಂಡು. ಆ ಲೆಕ್ಕೊಡು ಡೌಟ್ ಎಂಕ ಬದುಕುದು ಪುನ ಸೈದುನ ಗೊತ್ತುಜ್ಜಿ ಎಂಚಿನ. ಶ್ಯೆ, ದಾದ ಗೊತ್ತುಜ್ಜಿ. ಮುಲ್ಪ ಒಂಜಿ ಎಂಚಿನ ಒಂಜಿ ಮಸಾಲದೆಲ್ಲ ಉಪ್ಪುಂಡತೆ. ಐಕ್ ದಾದ ಪನ್ಪೆರ್, ಒಂಜಿ ಬೆರುವ ಬೆರುವ ಎಂಚಿನ ಪನ್ಪೆರ್. ಒಂಜಿ ಬೆರುವ ಮಸಾಲ ಲೆಕ್ಕ ಬರ್ಪುಂಡು. ಒಂಜಿ ಒಡುವ ಎಂಚಿನ ಪನ್ಪೆರ್. ಅವು ನಟೆ ಬರ್ಪುಂಡು ಮಸ್ತ್. ಮುಲ್ಪ ಗುಡ್ಡೆದ ಮಸ್ತ್ ಕಾಡತೆ. ಅಂಚ ಅವು ಪುಚ್ಚೆನ್ ಪತ್ತುಂಡು ಪನ್ಪೆರ್. ಒಂಜ ಡೌಟ್ ಎಂಕ್, ಅವ್ವೇ ಪತ್ತುದುಂಡು ಅವೆನ್. ಅಂಚ ಗೊತ್ತುಜ್ಜಿ. ಇನಿಕ್ 5 ದಿನ ಆಪುಂಡು, ಪುಚ್ಚೆನೆ ಇಜ್ಜಿ. ಪಾಪ ಬಾ, ಅವು ಎಲ್ಯ ಕಿನ್ನಿ ಉಂಡದು. ವಾ ಬೊಬ್ಬೆ ಐತ ಬುಲೀಪುನೆ. ಇತ್ತೆ ಪಲಿಲ ಮೆಗ್ದಿಲ ಒಟ್ಟಿಗೆ ಜೈದೇರು ಇತ್ತೆ. ಇಜ್ಜಿಂಡ ಅವು ಒಟ್ಟಿಗೆ ಜೆತೊಂದಿತ್ತುಜಿ, ಲಡೆ ಮಲ್ತೊಂದಿತ್ತುಂಡು. ಅವು ಅಪ್ಪೆನೊಟ್ಟಿಗೆ ಜೆತೊಂದಿತ್ತುಂಡು. ಅದು ಇತ್ತೆ ಪಲ್ಲಿನ ಒಟ್ಟಿಗೆ ಜೈದುಂಡು. ದಾಲ ಉಜ್ಜಿ ತೋಜಪವೆ ನಿಕಲೆಗಿತ್ತೆ. ಯಾ, ಮಸ್ತ್ ಆಂಡಲ ಎಡ್ಡೆ ಆಪುಜಿ. ಉಂದು ಯಾನ್ ಎನ್ನ ಮೆಗ್ದಿಡ ಕಣ್ಪದೀನಿ. ಯಾನ್ ಅಲ್ಲಿ ಬನ್ನಾಗ ಪತೊಂದು ಬತ್ತಿತ್ತಲ್ಲ, ಅಮ್ಮನಡೆ ಬನ್ನಾಗ ಕೋಡೆ ಮುರಣಿ ಅರೆಪು ಕೊದ್ದೆರ ದೀತೆ. ನಾರ್ಮಲ್ ಒಂದು ಮೀನ್ದ ಮಸಾಲ ದೀತದ್ದು ಕಡೆದು ನೆಕ್ಕೊಂತ ಟೊಮೆಟೊ ನೀರುಳ್ಳಿ ಪಾಡ್ದು ಬೇಯರ ದೀತೆ. ಒಂದು ಕೊದ್ದೆ ಒಂದು ಉಪ್ಪಾಡು. ನಮ್ಮ ನುಂಗೆಲುನು ಕ್ಲೀನ್ ಮಲ್ಪುಗ. ಕ್ಲೀನ್ ಮಲ್ತದು ಬೊಕ ಲುಂಬುದು ಕಣಪೇನ್. ಎಂಚಿನಪ್ಪ, ನುಂಗೆಲ್ ಮೀನು ಕ್ಲೀನ್ ಮಲ್ತ್ ಕಂತೆ. ನಾನು ನೆಟ್ಟು ವರ ಕುಡಾರ ಸೋಕು ನೀರು ಪಾಡ್ದು ಬೊಕ ಲುಂಬು ಲುಂಬುದು ಪಾಡೋಡು. ನಿಕ್ಲೆಗ್ ಉಂದು ದಾದ ಗೊತ್ತುಂಡ? ಎಂಕ್ಲ ಗೊತ್ತುಜಿ. ಅಂದು ಎಂಚಿನ ಪುದರ್ ಗೊತ್ತುಜಿ. ಕರ್ಚಿಕಾಯಿ ಎಂಚಿನ ಪನ್ಪೆರ್, ಎಂಕ್ ಸರಿ ಗೊತ್ತುಜಿ ಪುದರ್. ಅವು ಕಜಿಪು ಅನ್ನ ಉಂದೆನ್ ಸೋಕುಡು ಕ್ಲೀನ್ ಮಲ್ತುದು ನುಂಗೆಲ್ ಸಾರು ಪಾಡ್ಗ. ದೆಂಚಪ್ಪುಂಡು ತೂಯೆರೆ. ನೆತ್ತ ಪುದರ್ ದಾದಂದು ಎಂಕ್ ಒಂಜಿ ಕಮೆಂಟ್ ಮಲ್ಪುಲೆ. ಸತ್ಯವಾದಲ ಎಂಕ್ ನೆತ್ತ ಪುದರ್ ಗೊತ್ತುಜಿ. ಉಂದು ಎನ್ನ ಮೆಗಿದಿ ಕನದಿನ ಅಲ್ನ ಹಸ್ಬೆಂಡ್ ಇಲ್ಲ ಅಡ್ದು. ನುಂಗೆಲ್ ಸಾರು ಪಾಡ್ಗ ಸೋಕುಡು ದೆಕ್ಕದು. ಇತ್ತೆ ಇದಾಯಿತು ತುಳುವೆ. ಕೊಲ್ಲೈತರು ನುಂಗೆಲ್ ಸಾರು ಕಜಿಪು ಉಪ್ಪು. ದೂರ ಬತ್ತೊಡಿಯ ಇಂಚ. ಹ್ಞೂ, ದೂರ ಉಂಟು ಮಿತ್ತು ಬತ್ತು. ಹ್ಞೂ. ಎಲ್ಲ ಡಬಲು ರೆಡಿ. ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ ಸುಜಾ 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 ಕ್ರಿಯೇಟಿವ್ ಫಿಲಿಮ್ಸ್ ಪನ್ಪಿನ ಒಂಜಿ ಚಾನಲ್ದ ಆರ್ ಸುಜಾ ಪನ್ಪಿನಾರ್. ಆರ್ ಎನಡ ಒಂಜಿ ಕಮೆಂಟ್ ಮಲ್ತುದೆರ್. ದಾದ ಪಂಡ, ಈರ್ ಮಸ್ತ್ ಸಿಂಪಲ್ ಉಲ್ಲರಿ, ದಾಯೆಗ್ ಈರೆಗ್ ಮೇಕಪ್ ಪೂರ ಮಲ್ಪೊಲಿ ಅತೆ? ಸೋಕಾದ್ ರೆಡಿ ಆವೊಲಿ, ಸಿಂಪಲ್ ಡ್ರೆಸ್ ಉಪ್ಪುವರ್ ಯಾಪಲ ವೀಡಿಯೋಸ್ ಕೇನ್ವೆರ್ ಕೇಂಡೆರ್. ಐಕ್ ಅರೆಗಿತ್ತೆ ಒಂದು ಯಾನೊಂಜಿ ಆನ್ಸರ್ ಕೊರೊಂದುಲ್ಲೆ. ಅಂದ್, ನಿಜವಾದ ಎನ್ನ ಪ್ರೊಫೆಷನಲ್ ದಾದ ಪಂಡ, ಯಾನ್ ಬ್ಯೂಟಿಷಿಯನ್. ನಿಜವಾದ ಯಾನ್ ನಾರ್ಮಲ್ ಆದ್ ಉಪ್ಪುನು ಇಂಚೆನೆ. ಯಾನ್ ಇಂಚೆನೆ ಖಾಲಿ ಒಂಜಿ ಸ್ಟಿಕ್ಕರ್. ಯಾಪಾಂಡಲ ಒರ ಪಿದಯಿ ಅಪರೂಪೊಗು ಒಲ್ಲ ಒಡೆಲ ಪೋಯೆಡ ಪಾನ್ಸ್ ಪೌಡರ್, ಈತ್ ಪುಂಡ ಬೇತೆ ದಾಲಜಿ. ನೆಡ್ ದುಂಬು ಯಾನ್ ವಿಕೋ ಟರ್ಮರಿಕ್ ಕ್ರೀಮ್ ಯೂಸ್ ಮಲ್ತೊಂದಿತ್ತೆ. ಇತ್ತೆ ಅವ್ಲ ಇಜ್ಜಿ. ಇಲ್ಲಡ್ ಉಪ್ಪುನ ದಾಯೆಗ್ ಏರ್ದು ಉಪ್ಪೇರು? ಬೊಕ್ಕ ಆತೊಂಜಿ ಪುರ್ಸೊತ್ತುಲು ಉಪ್ಪುಜಿ. ಬೊಕ್ಕ ವೀಡಿಯೋಸ್ಗೋಸ್ಕರ ಯಾನ್ ಮೇಕಪ್ ಮಲ್ತದ್ದು ವೀಡಿಯೋ ಪಾಡ್ದು ದಾದ ಪ್ರಯೋಜನ? ನಮ್ಮ ಒರ್ಜಿನಲ್ ನ್ಯಾಚುರಲ್ ಆದ್ ಎಂಚ ಉಪ್ಪುವನ ಅಂಚನೆ ವೀಡಿಯೋಸ್ ಮಲ್ತ್ ಅಪ್ಲೋಡ್ ಮಲ್ಪುನು ಎನ್ನ ಇಷ್ಟ. ದಾಯೆ ಪಂಡ ಎಂಕ್ ಮೇಕಪ್ ಮಲ್ತದ್ದು ನಾಲ್ ಜನಕ್ಕೆ ನಮ್ಮ ಪೊರ್ಲುನ್ ತೋಜ್ಪಾವುನತ್ತು, ನಮ್ಮ ನಮ್ಮ ಪ್ರಕೃತಿದ ಬಗ್ಗೆ ಬೊಕ್ಕ ನಮ್ಮ ಟ್ಯಾಲೆಂಟ್ದ ಬಗ್ಗೆ ಈತೇ ತೋಜ್ಪಾಯೆರೆ ಎಂಕ್ ಆಸೆ, ಗೊತ್ತಂಡೆ? ಇರ್ ಕೇನ್ನ ಅಂದ್, ಮಸ್ತ್ ಜನಕ ಒಂಜಿ ಉಂಡು. ಒಂಜಿ ಎಂಕ್ ಅಂದಾಜಾತಿನ ಪಂಡ, ಒಂಜಿ ಎಂಕ್ ಬೇತಕುಲು ಎನ್ನುನ ಪ್ರಕಾರ ಡ್ರೆಸ್ ಕರೆಕ್ಟ್ ಪಾಡುಜಿ, ಇಲ್ಲದನೆ ಡ್ರೆಸ್ ಉಡುಪುವೆ, ಬೊಕ್ಕ ಮೇಕಪ್ ಇಜ್ಜಿ, ಹೇರ್ ಸ್ಟೈಲ್ ಇಜ್ಜಿ, ಸಿಂಪಲ್ ಉಪ್ಪುವೆ ಅಂದ್ ಅಂದ್. ಮಸ್ತ್ ವೀಡಿಯೋಸ್ ಉಂಡು. ಯಾನ್ ಲಕ್ಕಿ ಪೆಟ್ಟಿಗೆ ಯಾನ್ ಮೋನೆ ದೆಕ್ಕಂದಿನಿ ವೀಡಿಯೋಸ್ ಮಲ್ತ್ ಅಪ್ಲೋಡ್ ಮಲ್ದಿನಲ ಉಂಡು. ದಾಯೆ ಪಂಡ ಎಂಕ್ ಪುರ್ಸೊತ್ತುಲ ತಿಕ್ಕುಜಿ. ಅಪರೂಪಗ್ ಒರ ಬೊಟ್ಟಲ ಇಜ್ಜಂದೆ ಯಾನ್ ವೀಡಿಯೋ ಮಲ್ತುದೆ. ಅಂಚ ಇರೆಗ್ ಮಸ್ತ್ thanks. ಎನನ ಆತೊಂಜಿ ಅಬ್ಸರ್ವ್ ಮಲ್ತಿದ್ದಾರೆ ಇರ್. Thank you so much. ಇಂಚೆನೆ ಮೋಕೆ ಉಪ್ಪಡ್. ಬೊಕ್ಕ ಯಾನ್ ಬ್ಯೂಟಿಷಿಯನ್ ಆದ್ ಎಂಕ್ ಮೇಕಪ್ ಇಷ್ಟ ಅತ್ತು. ಜನಕ್ಲೆ ಮೇಕಪ್ ಮಲ್ಪುವೆ, ಎಂಕ್ ಇಷ್ಟ ಅತ್ತು. ಬೊಕ್ಕ ನಮ್ಮ ಬನ್ನಗದಲ್ಲ ಮೇಕಪ್ ಮಲ್ತೊಂದು ಬೈದುಜ, ಪೋನಾಗಲ ಮಲ್ಪುಜ. ಅಂಚ ನಮ್ಮ ಜನಕ್ಲೆಗ್ ಎಂಚ ಉಲ್ಲನ ಅಂಚೆನೇ ತೋಜಿಪಾವುನ ಎಂಕ್ ಇಷ್ಟ. ಓಕೆ, ಇಂಚೆನೆ ಮೋಕೆ ಉಪ್ಪಡ್. ಓಕೆ, ನಿಕಲ್ನ ಸಪೋರ್ಟ್ಗೆ ಮಾತ್ರಿಲ್ಲ. ಈ ವ್ಲಾಗ್ ನಿಕಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಇಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ. ಓಕೆ, ಬಾಯ್, ಟೇಕ್ ಕೇರ್. ಎಲ್ಲದ ವ್ಲಾಗ್ ತಿಕ್ಕ. ಬಾಯ್.